ಕಿಡ್ನಿ ಬೋಪಿನ ಪನ್ನಾಗ ಅಂದ್ ಮನುಷ್ಯಾಗ ಉತ್ತೆ ನಾರ್ಮಲ್ ಆತನು ಮತ್ತೆ ಸೀಕುಲ್ ಮತ ಮಸ್ತ್ ಇಂಕೊಂಜಿ ಬೇಜಾರು ಏನಾಗುತ್ತಂಡೆ ಯಾನು ಕಿಡ್ನಿ ಬೋನದಲ್ಲ ಆತು ಟೆನ್ಷನ್ ಮಲ್ದಿ ಪನ್ನ ಮಾಮೂಲಿ ಆಂಡ್ ನಾನು ಅವಿನ ಪೇಸು ಎಂಚ ಮಲ್ಪು ನಮ್ಮ ಅವನಂಜಿ ಚಾಲೆಂಜ್ ಗಿತ್ತ ನೋಡದೆ ಬದುಕುನ ತೈಪಿನ ಬಕ್ಕ ಪ್ರಶ್ನೆ ಅಂದ್ ಅಂಚ ಮತ್ತೆ ಕೆಲವರು ಐಕ್ ಬ್ಯಾಡ್ ನ್ಯೂಸ್ಲ ಪನ್ಪೇರು ಕರೆಕ್ಟ್ ದೇವಣ್ಣಗ ಡ್ರಿಂಕ್ಸ್ ಮಲ್ತೆ ಎಂಚ ಮಲ್ತೆ ಉಪ್ಪು ನಾವು ಅಂದ್ ಅವು ಹೆಂಗ್ ಮಸ್ತ್ ಬೇಜಾರು ಕೊಡ್ತೀನಿ ಒಂದು ಕಿಡ್ನಿ ಬೋತಿ ನಾನು ಬೇಜಾರು ಪನ್ನ ಪಾತಿರಲು ತಾಗ ಮನಸ್ಸಿಗೆ ಅದಾಗ ಯಾನೆಟ್ಟು ನನ್ನ ಎಂಚಾನಲ್ಲ ಮಲ್ತದ್ದು ಮಿತ್ತು ಬರೋಡ ಅಂತ ಬನ್ನಾಗ ಬದುಕುನ ಟೈಪಿನ ಬೊಕ್ಕ ಅಂದ್ ಒಂಜಾರ ವರ್ಷ ಡಯಾಲಿಸಿಸ್ ಅಂಡ್ ಓಕೆ ಅಂದ್ ನಾನು ಇಲ್ಲದ ಕೊಲ್ಲ ಪಂಡೇರು ನನ್ನ ಏನು ಮಾಡ್ಕೊಂಡು ಮೇಯ್ನ್ ಇತ್ತ ಕಿಡ್ನಿ ದೀವಾರಲ್ಲ ಅದಕ್ಕೆ ನಮ್ಮ ದುಡ್ಡು ಬೋಡು 22 ಲಕ್ಷ ರೂಪಾಯಿ ಖರ್ಚಾಗ್ತಾನೆ ಹೆಂಗೆ ಓಕೆ ಅನ್ನೆಲ್ಲ ನಾನು ಬಿಂದಾಸ್ ಹಿಡಿತೆ ಹೆಂಗೆ ಡಯಾಲಿಸಿಸ್ ಪನ್ನಾಗ ಹೆಂಗೆ ಕಾವಂತು ಹೆಂಗೆ ಇಡೀ ಟೆನ್ಷನ್ ಆವಂತು ಓಕೆ ಅವು 4 ಗಂಟೆ ಜಿಪ್ಪುಡವಳು ನಮ್ಮ ಹೊರದ ಬ್ಲಡ್ ಬೋಡು ಮಿಷಿನ್ಗೆ ಬ್ಲಡ್ ಕೂಡ ಪಿರ ಬರೋಡು ಐದು ಒಕ್ಕ ಎಂಕು 3 ಗಂಟೆ ಅನ್ನಗನೆ ಎಂಕು ವಾಮಿಟಿಂಗ್ ಆವಂತು ಐದು ಸಿಂಪ್ಟಮ್ಸ್ ಪನ್ನಾಗ ಆಪುಜವು ಪನ್ನಾಗ ರೆಡ್ ಕಿಡ್ನಿಲ ಅಂದ್ ರೆಡ್ ಕಿಡ್ನಿನ ಡ್ಯಾಮೇಜ್ ಅಂಡ್ ಅದಾಗ ಎನ್ನಟ್ಟು ಅಕ್ಕ ಎತ್ತಲು ಅಲ್ಪ ತೂಂಡ್ರೆ ಜನ ಬೋಡು ಅಲ್ಪ ಅಂಚ ಜೀವನ್ ಮರಣ ಹೊರಟೊಡುತ್ತಂಡು ಅಂದ್ ಬೊಕ್ಕ ನಂಜಿ ದೋಸ್ತಿರ್ತಿಯಾರು ಆರ್ ಸಾಯ್ಬೇರು ಮುಸ್ಲಿಂ ಮುತ್ತುಲಿಯಾರು ಆರೆನ್ನ ಇಲ್ಲ ಬತ್ತಿಯಾರು ಎನ್ನ ಈ ಪರಿಸ್ಥಿತಿ ಏರು ಎನ್ನ ಬಡಿದಿಟ್ಟ ಕೇಂದ್ರಾರು ಕಿಡ್ನಿ ಕೊರಲಿ ಆಯ್ರು ಈಗ ಐಕಾರ್ ಬಂಡೇರು ಕಾಸದ ವ್ಯವಸ್ಥೆ ಅವಡತೆ ಕಿಡ್ನಿ ಕೊರ್ಪೇನು ಮಾಲ್ಪಂಡೋಳು ಬೊಕ್ಕ ಏನು ಆರ್ಡ ಪಂಡೆ ಈ ಕಿಡ್ನಿ ಕೊರ್ಪ ನನ್ನ ಕಾಸು ಹೆಂಚಾನಲ್ಲ ಮಲ್ಪ ಅಂಚೆ ಬೊಕ್ಕ ಕಿಡ್ನಿಗೆ ಕೊರ್ರೆ ನಾಡು ಅವು ಆಯ್ತಾ ಮತ್ತೆ ಕೆಲವು ಪ್ರೊಸೆಸರ್ ಉಂಡಾಯ್ತು ಆಜಿ ತಿಂಗಳು ಪೇಪರ್ ವರ್ಕ್ ಆದಂಗೆ ಆರೋಜಿ ಮುಸ್ಲಿಂ ಮಾಡಲ್ಲ TH ಮೈ ಅದಿಂದ ಆ ರೋಟರಿ ಕ್ಲಬ್ ಬಿಡಲೇರು ಆರು ಬತ್ತದ ಆಳ್ದಾಗ ಹೆಂಗೆ ಡೈರೆಕ್ಟ್ ಗೇನ್ರ ಅದೇ ದಯಪನ್ನಾಗ ಅಕ್ಕನಲ್ಲ ಲೈಫ್ದ ವಿಷಯ ದಯಪನ್ನ ಯಾನ ಎನ್ನ ಒಂದು ಲೈಫ್ಗೆ ಹತ್ರ ಅವರೇನ ಲೈಫ್ ಆರ್ಕೆ ಬೊಕ್ಕ ಕೊರ್ಪೆ ಬಂಡೇರು ಬೊಕ್ಕ ಲೈಟ್ಲ ಸಕ್ಸಸ್ ಆಪುಂಡಲ್ಲ ಜನಲ ಬ್ಲಡ್ ಒಂಜಿ ಅವು ಒಂಜಿ ಪ್ಲಸ್ ಇತ್ತನ ಐತೆ ಅಂದೆ ಬೊಕ್ಕ ಮಾತೆರ್ಲ ಕೊರ್ರೆ ಆಪುಜಿ ಕಿಡ್ನಿ ಫ್ಯಾಮಿಲಿದಲ್ಲೇ ಕೊರೋಡು ಅಂದ್ ಬೊಕ್ಕ ಐಕ್ ಮತ್ತ ಅಂಚಿನ ಪೇಪರ್ ವರ್ಕ್ ಉಂಡು ಐಕ್ ಪೇಪರ್ನಾಗ ಅಂದೆ ಪನ್ನಗ ಗವರ್ಮೆಂಟ್ ದ ಲೆವೆಲ್ ಡಿ ಪೋಡ್ ನಮ್ಮ ಐಕ್ ಅಂದ್ ಐದು ಬೊಕ್ಕ ಕೂಡ ಐಟ್ ಒಂಜಿ ಟರ್ನಿಂಗ್ ಆಂಡ್ ಮಾತೆರ್ಲ ಯಾನೊಂಜಿ ಡ್ರಾಮಾ ಬರ ಏನ ಲೈಫ್ ಸ್ಟೋರಿದ ಪರಿಮಳ ಕ್ಯಾಟ್ರಸ್ ಅಂದ್ ಐಟೆಂಗೋಲು ಸ್ಟೋರಿಗೆ ಬೋಡಾದ್ ಎನ್ನ ಬೊಡೆದಿ ಕೊರ್ಪಿನ ಹತ್ತಂದ ಐಟೆಂಗೋಲ್ ಮಲ್ತ ದೇಪನ್ನಾಗ ಮಾತೆರೆಲ್ಲ ಗೊತ್ತುಂಡತ್ತೆ ನಾಟಕ ಬತ್ತಿ ಬಿಟ್ಟು ಅವನ 4 ಬೊಡೆದಿ ಕೊರ್ತೀನಿ ನಾಟಕ ಐಕೆ ಎಂಗೋಲು ಬೇತೆ ಚೇಂಜ್ ಮಲ್ತದೆ ಒಂಜಿ ದೋಸ್ತಿ ಕೊರ್ಪಿಲ್ಲ ಕೈಟ್ ಮಲ್ತ ಓಕೆ ಪರಿಮಳ ಕ್ಯಾಟ್ರಸ್ ನಾಟಕಡಿ ಲೈಫ್ ಸ್ಟೈಲ್ ಐಟ್ ಕೂಡ ಎಂಕ್ ಜನಕ್ಕಲು ಫಂಡ್ರೇಸರ್ ಮಲ್ತಿರು ಓ ಇಲ್ಲಿ ದುಡ್ಡಿಗೆ ತಂದೆ ಮಾರೆ ಬಡಿದಿ ಕಿಡ್ನಿ ಕೊಡ್ತೀನತ್ತ ಇಟ್ಟು ಬೇತೆ ಕೊಡ್ತೀನಿ ನಂಚ ಬಂದ್ರೆ ಮಲ್ತೀರು ಅದಾಗ ಕೂಡ ಬೇಜಾರ ಅಂಡ್ ಅದಾಗ ಏನ್ ಬಡಿದಿರ ಬಂದಿತ್ತೆ ನಾಟಕ ಹತ್ರ ಎಂಕಲ್ ಎನ್ನ ಬಡಿದಿದ್ದೇನೆ ಬಂತೀರು ಇವ್ರು ಕೊಡ್ತೀನಂದ ಕಿಡ್ನಿ ಐ ಕಾಲ್ ಬಂಡಲ್ ನಿಮ್ಗೆ ಆಪರೇಷನ್ ಆತಿನ ತೂಲೆ ಅಂದ್ ಅಲ್ಲಿ ತೊಯ್ಯಪ್ಪ ಅದ್ದೇ ಈಗ ಇಂಚ ನಾಟಕ ಕೊಡು ಇಂಚೆ ಉಂಡು ಮಾತೆಲ್ಲ ಕಾಸು ಕೊಡ್ತೀರು ಬಡಿದಿ ಕೊರ್ಪಿನಿಂದ ಅವು ಬೇತೆ ಕೊಡ್ತಾಯ್ಯಪ್ಪ ಅದೇ ರೈಟ್ ಐಕ್ಯ ನಾಳ್ದ ಬಂಡೆ ಅಂದ್ ಮಲ್ದಿನ ಅಂದವು ದಯಪನ್ನಾಗ ಕತೆ ಇಟ್ಟು ಅಂಚನೆ ಚೇಂಜ್ ಅಲ್ಬೇಡ ದಯಪನ್ನಾಗ ಅವು ಜನಗಳನ್ನ ಗೆಸ್ ತಿತ್ತಿಲಕ ನಮ್ಮ ಕೊನರ ಅಪ್ಪಜಿ ಬಟ್ ಇಂಚ ಕೇರ್ನಾಗ ನರಮನೆ ಒಂಜಿ ಬೇತೆಕ್ಲನ ಪರ್ಸನಲ್ ವಿಷಯ ಏತ್ ಇಂಟರ್ಫಿಯರ್ ಆಪಿರ ಅಕ್ಕಳನೆ ದಾನೋ ಆದಿಪ್ಪುಂಡು